ಯೋಗ ಬಂಡ ಏನಂದು ಫಸ್ಟ್ ನಮ್ಮ ತಿಳಿಯೋ ಪಂಡ ಯೋಗ ಬಂಡ ಖಾಲಿ ಫಿಸಿಕಲ್ ಪೋಸ್ಚರ್ ಸೂರ್ಯ ನಮಸ್ಕಾರನ ಕಸರತ್ತದಲ್ಲ ಯೋಗ ಬಂಡ ಆತ ಯೋಗ ಬಂಡ ಪೂರೆಟ್ಲ ಉಂಡಿರಿ ಕೆಲ ನುಡಿ ಕಟ್ಟಿಡು ಪೂರ ಬರ್ಪು ಈಗ ವರ್ಷ ಇಡೀ ಮಾಯದ ಭೇಟಿ ವರ್ಷ ಒಂಜಿ ದಿನ ಜೋಗದ ಭೇಟಿ ನೀರ್ದ ಮಿತ್ರ ನಡತೇರಿಂದಂಡ ಅವು ಮಲ್ಲ ವಿಷಯ ಅವು ನಮ್ಗೆ ಮಸ್ತ್ ಮೆಮೊರಿ ಡೋರಿ ಆಂಡ ಆಕನ ಸ್ವಯಂ ಸಾಧನ ಆಕಲು ಉಲಾಡಿ ಏತ್ ಸಾಧನ ಮಲ್ದೆ ಯಾರು ನಮಗೆ ತೂವರೆ ಪೋತು ಜೋಗೋ ಬರ್ಪಿನಿ ಮನ್ಪೆ ಮಾನವ ದೇಹವು ಒಂದು ಶಕ್ತಿ ಕೂಡು ಅವಳ ಜೋಗನೆ ದತ್ತು ಬಲತ್ ಬಂದಿರು ಸೂರ್ಯಚಂದ್ರ ಬಂದಿರು ರಾಮಲಕ್ಷ್ಮಣ ಬಂದಿರು ಇರು ಒಂಜಿ ಲೆವೆಲ್ ಪೋನಗ ಸಾಧನೆ ಒಂಜಿ ಮಿತ್ತು ಪೋನಗ ಪಾಸ್ಟ್ ಪ್ರೆಸೆಂಟ್ ಫ್ಯೂಚರ್ ಅವು ಪೂರ ಗೊತ್ತಾರೆ ಶುರು ಆಪನಿರಿ ಸೂರ್ಯ ಸ್ಥಿತಿಗೆ ಪೋಪಿನಿ ಸೂರ್ಯನೇ ಉಲಾಯ್ಪಿದೆ ತಪ್ಪು ಸರಿ ಅವು ಪೂರ ಮೀರ್ದು ಪೋಪಾರಿ ಇರೈತೆ ಮೇನ್ ಇತ್ತೆ ಸಾಧನೆ ಆಧ್ಯಾತ್ಮ ಲೆವೆಲ್ ಏನೇ ಪೋ ದೇವರ ಒಂದು ಮಲ್ಪರೆ ಏನೊಂದು ತೂವರೆ ವೈದ್ಯಾರಾಧನೆ ಯೂಟ್ಯೂಬ್ ಚಾನಲ್ದ ವತಿರ್ದು ನಡಪು ನಂಚಿತ್ತಿನ ದೈವಾರಾಧನದ ಸುತ್ತಮುತ್ತ ವಿಶೇಷ ಕಾರ್ಯಕ್ರಮ ವೀಕ್ಷಣೆ ಮಲ್ತೊಂದಿಪ್ಪುನ ಮಹತಾ ಜಿಜ್ಞಾಸುಲೆಗ್ಲ ಸ್ವಾಗತ ಯಾನ್ ಚರಣಮಿನಿ ಇನಿ ನಮ್ಮೊಟ್ಟು ಗುಲ್ಲೆರು ಪ್ರಜ್ಞಾನಂ ಬ್ರಹ್ಮ ಬಳಗದ ರಾಜೇಶ್ ಬೋಳ. ರಾಜೇಶ್ ಅಣ್ಣ ನಮಸ್ತೆ. ನಮಸ್ತೆ. ಎಂಕ್ಲು ಕರಿನ ಸಂಚಿಕೆಡು ಜಗದೀಶ್ ಪಿಬಿ ಮೆರ್ನ ಕಾಟಕಲ್ಲು ತೋಡ ನೀರು ಕಾಡಪು ನೆತ್ತ ಬಗ್ಗೆ ಆಧ್ಯಾತ್ಮಿಕ ರೀತಿಡು ಮಾಹಿತಿ ನಿಗೆ ತಂದಿತ್ತ ಎಂಕಲು ತೂವೊಂದು ಪೋನಾಗ ದೈವಾರಾಧನೆ ಪಂಡ ಖಾಲಿ ಪೂಜೆಗೆ ಮಾತ್ರ ಸೀಮಿತ ಐತೊಟ್ಟು ಯೋಗ ಸಾಧನೆ ಮಲ್ದಿನಲ್ಲ ವಿಚಾರಗಳು ಬರ್ಪ ಯೋಗ ಸಾಧನೆ ಪಂಡ ಐಟ್ ಕೆಲವಾರು ವ್ಯಕ್ತಿಲೆಲ್ಲ ಬರ್ಪೇರು ಕೊರಗ ವೈದ್ಯರು ಸಿದ್ಧಮರ್ಧ ವೈದ್ಯರು ನಾಲ್ವೇರು ಕುಪ್ಪೆರ್ಲು ಇಂಚಿನ ಹಲವಾರು ಸಾಧಕರು ಬರ್ಪೇರು ಅಪಗಾಂಡ ದೈವಾರಾಧನೆ ಪಂಡ ಐತೊಟ್ಟು ಯೋಗ ಸಾಧನೆದ ಮಾರ್ಗಲ ಓತಪ್ರೋತವಾದ ಒಂಜೆ ಕೊಂಜಿ ಕೂಡುದು ಬರ್ಪುಂಡು ಅಂಚಾದ್ ಇತ ಇರ್ನ ಸಾಮಾನ್ಯ ಜೀವನ ಬುರ್ದು ಯೋಗ ಸಾಧನೆದ ಮಿತ್ತು ವಿಶೇಷ ಒಲವು ಹೊಂದಿಯಾರು ಆ ವಿಶೇಷ ಒಲವು ಇರಕ್ಕೆ ದಾಯಗ ಬರ್ತೇನೆ ಅತಣಿತ ಸಾಮಾನ್ಯವಾದ ಜನಕುಲು ಯೋಗ ಸಾಧನೆ ಪಂಡ ಖಾಲಿ ಯೋಗಾಸನ ಮಲ್ಪುನು ಇಂಚಿತ್ತಿನ ರೀತಿದ ಚಿಂತನೆ ಲಿಪ್ಪು ಆಂಡ ಎಂಕಲು ತೂಯಿನ ಮಟ್ಟಿಗೆ ಯೋಗ ಸಾಧನೆ ಪಂಡ ಖಾಲಿ ಯೋಗಾಸನಕ್ಕೆ ಮಾತ್ರ ಸೀಮಿತವಾದಿದ್ದಿ ಅಪಗಾಂಡ ಯೋಗ ಸಾಧನೆ ಪಂಡ ದಾದಿ ಐತ ಬಗ್ಗೆ ಒಂತೆ ಮಾಹಿತಿ ಕೊರಲಿ. ನಮಸ್ತೆ ಮಾತಾಡ್ಲ ಇತ್ತೆ ನಮ್ಮ ತುಳುನಾಡು ಮಸ್ತ್ ಸಾಧಕರು ಪಂಡ ಇಂಚ ಯೋಗದ ರೀತಿದ ಮಸ್ತ್ ಸಾಧನೆ ಮಲ್ದಿರು ಅವೇನ್ ತೆರೆಯೋಣ ಬದಲು ತೆರೆಯೋಣ ದುಂಬು ನಮ್ಮ ಯೋಗ ಬಂಡ ಏನಂದು ಫಸ್ಟ್ ನಮ್ಮ ತಿಳಿಯೋ ಖಂಡಿತ ಯೋಗ ಬಂಡ ಆಕ್ಚುಲಿ ಕೂಡುನು ಸೇರುನು ಅಂಚ ಮೂಲ ಅರ್ಥ ಆಯ್ತಾ ಅಂಚ ಪಂಡ ಒಂಜಿ ಕೂಡುನು ಅಂಚಂದು ಮನ್ಪೇರು ಈನ ಕೂಡುನು ಇನ್ನು ಈನ ಕೂಡುನು ಬಂಡ ಮನುಷ್ಯ ದೇವೇರಡ ಆಯನ ಒಂಜಿ ಆಧ್ಯಾತ್ಮದಲ್ಲಿ ಮಿತ್ತುಬೋದು ಏಪ ಕನೆಕ್ಟ್ ಆಪೇನ ಅವೇನು ಯೋಗ ಮೂಲತಃ ಮೇಯ್ನ್ ಈನ ಪಂಡ ಮೀನಿಂಗ್ ಬಂಡ ಅವು ಪಂಡ ದೇವರಿಗೆ ಎಂಚ ಕನೆಕ್ಟ್ ಆಪೆ ಅವೇನು ಪನ್ಪಿನಿ. ಸೊ ಒಂದು ಜನರಲ್ ಆದ ಜನಕ್ಲೆಗ್ ಇತ್ತೆ ಒಂಜಿ ತಪ್ಪು ಕಲ್ಪನೆ ಪೋ ಪಂಡ ಯೋಗ ಬಂಡ ಖಾಲಿ ಫಿಸಿಕಲ್ ಪೋಸ್ಚರ್ ಸೂರ್ಯ ನಮಸ್ಕಾರನ ಹತ್ರ ಒಂಜಿ ಪಂಡ ಫಿಸಿಕಲ್ ಆದ ನಮ್ಮ ಜಿಮ್ ಪೂರ ಎಂಚ ಮಲ್ಪ ಅಂಚ ಪಂಡ ಬೆರಿ ಬೈನ ಪೋಡು ಕಸರತ್ತದ ಲೆಕ್ಕ ಅಂಚಂದುಪ್ಪು ಆ್ಯಕ್ಚುಲಿ ಯೋಗ ಬಂಡ ಆತತ್ತು ಐಟ್ ಮಸ್ತ್ ಉಂಡು ಯೋಗಡು ಇವನ್ ಇರು ಯೋಗಡು ತೋರೆ ಪಂಡ ಆಸನ ಒಂಜಿ ಅಂಚ ಅಷ್ಟಾಂಗಲುಲ್ಲ ಆಸನ ಮಂಡ ಒಂಜಿ ಅಂಗ ಐತಿ ಇದಕ್ಕೆ ಯಮ ನಿಯಮ ಹೊಡೆದು ಧ್ಯಾನ ಸಮಾಧಿ ಮುಟ್ಟ ಎಡ್ಮೋಲ್ಲ ಒಟ್ಟು ಮುಂದೇಟು ಎಂಚ ಎಡ್ಮೋಂಡು ಇತ್ತ ಇರಗೆ ಯೋಗಡ ಅಷ್ಟಾಂಗ ಬಂತಿರದೆ ಅವು ನಮ್ಮ ತುಳುನಾಡು ಉಂಡಂದು ತುಳುನಾಡಲ್ಲಿ ಉಂಡು ನಮ್ಮ ಎಂಚ ಬಂಡ ನಮ್ಮ ಸಾಧನೆ ಮಲ್ತದು ಇತ್ತೆ ಒಂಜಿನ ಬಂಡ 7 ಕಡಲು ಮನ್ಪೇರು ಇತ್ತೆ ಬೈದ್ಯರನ್ನ ಸಂದಿಡು 7 ಕಡಲು ಪೇರು ಕಡಲು ಪೆರ್ಪು ಕಡಲು ಉಪ್ಪು ಕಡಲು ಅಂಚ ಸೇರಿದ ಮಸ್ತ್ ಕಡಲ್ದ 7 ಅಂದ್ ಅವಳ ಅಕ್ಳು ಪನ್ಪಿನೀನೆ ಅಂಚಿತ್ನ ಒಂಜಿ 7 ಕಡಲ್ ಪಂಡ 7 ಚಕ್ರೊಳು 7 ಸಾಧನೆ ಮಲ್ತದು 800 ಪೋಲ 800 ರೀಚ್ ಆವಡಿನ 800 ಪಂಡ ಮೂಲ ಏನೇ ಅಷ್ಟಾಂಗ ಬೈದನು ಅವೇನೇ ಮಕ್ಕಳು ಒಂದೇಟು ಮೊಕಲ್ನ ಬೀರ ಪಾರ್ದನದ ಮುಖೇನಡು ಅವೇನು ಈ ಲೆವೆಲ್ಡ್ ಈ ಟೈಪ್ಡು ಪನೊಂದು ಪೋಂದುಲ್ಲೆ. ಸೊ ಯೋಗ ಬಂಡ ಪೂರೆಟ್ಲ ಉಂಡಿರಿ ಯೋಗ ವೈಟ್ಲ ಇರೆ ತೂವೋಲಿ ಆಂಡ ನಮಕ್ ತೂಪಿನ ನಮಕ್ ಕಣ್ಣು ಬೋಡು ಬಕ್ಕ ಈನ ಬಂಡ ಉಲ ಹಿಡ್ದವ್ ಬರೋಡು ಗುಹ್ಯ ಭಾಷೆ ಅಲ್ಲ ಸಾಮಾನ್ಯ ಜನಕ ಅರ್ಥ ಒಂದು ಏನಕ್ಕೆ ಪಂಡ 7 ಕಡಲು ಪಂಡ 7 ಕಡಲು ದಾಂಡಿ ಬಕ್ಕ ನಮ್ಮ ಬೆರ್ಮೇರ್ನ ಸಂದಿ ಇಡ್ಲ ಬರ್ಪುನ ಅವೆರ್ದು ಬಕ್ಕ ಬೆರ್ಮೇರ ಸಿಕ್ಕುನು ಪಂಡ ಆ 7 ಕಡಲು ಕಣ್ಣುಗು ತೂವಿರೆ ಗಿಜ್ಜಿ ನೀರು ಪನ್ಪುನು ಆ 7 ಕಡಲು ಪಂಡ ಕಣ್ಣುಗು ತೂಪು ನಂಚಿನತ್ತು ಅವು ಯೋಗ ಸಾಧನದ ಪತರ್ದು ಇಪ್ಪುನ ಆ ಉಲೈದ ಅರ್ಥಲೆ ನೀರು ಇತ್ತ ಮಕ್ಕಳು 7 ಕಡಲು ಅವು ಕೇಂಜವ ಪಕ್ಕಿಲು ಪೋಪಿನ ಬರ ಪನ್ಪೇರತೆ ಅವೇನು ಕುಡೊಂಜಿ ರೀತಿ ತೂಪಾರನ ಅಂಡ ಈರ್ನ ಅಂತರ್ಮುಖಿಯಾದ ವಂಚಿತ್ನ ಏನೋ ಉಂಡು ಪಿಂಡ ಅಂಡ ಬ್ರಹ್ಮಾಂಡ ಅಂತಾರೆ ಉಲಾಯ್ಡಿ ಅವೇ ಪಿದಾಯ್ಡು ಅಂತಾರೆ ಸೇಮ್ ಉಲಾಯ್ಡ ಉಂದೇ ಕ್ಲಿಯರ್ ಕನೆಕ್ಟ್ ಮಲ್ಪೊಲೆ
ಬೊಕ್ಕ ಇನ ಮಂಡೆ ಇರೆಗ್ ಮುಲ್ತ ಸಾಧಕರು ಇತ್ತ ಯೋಗ ಪೂರ ಮಲ್ತುದು ಮಲ್ದೆರ ಇಜ್ಜೇನು ಪನ್ಪಿನಿಕ್ ಇತ್ತ ಸಿದ್ಧ ಮರದ ಬೈದಿರ ಒಂಜಿ ಅರಿತ ನೀರಿಡ ಅರಿತ ಮುಡಿ ನೀರಿಡ ಮುಡಿ ಕಟ್ಟದಿನ ಇಂಚಿನ ಮಸ್ತ್ ಉಂಡು ನಮಗೇನೆ ಗೊತ್ತನೆ ಆಕ್ಚುಲಿ ಜಸ್ಟ್ ಆಕನ ಈನ ಮಲ್ದೆರ ಮಿರಾಕಲ್ಗೆ ಉಂದಾದು ಓಲ್ ಇತ್ತ ಪಂಡ ಐಕ್ಯ ಫೋಕಸ್ ಆದುಲ್ಲ ಈನಾಲ ಒಂಜಿತೆ ನೀರ್ದ ಮಿತ್ ನಡತೆರಿಂದ ಅಂಡ ಅವು ಮಲ್ಲ ವಿಷಯ ಅವು ನಮ್ಗೆ ಮಸ್ತ್ ಮೆಮೊರಿ ಡೋರಿ ಉಂಡು ಆಂಡ ಆಕನ ಸ್ವಯಂ ಸಾಧನ ಆಕಲು ಉಲಾಡಿ ಏತ್ ಸಾಧನ ಮಲ್ದೆರ ಅವು ನಮಕ್ ಏರ್ಲ ನಮಗೆ ತೂವರೆ ಪೋತುಜ ಇತ ನಮ್ಮ ಇಡೀ ಬೇತೆ ಒಂದಿಟ್ಟು ಆಧ್ಯಾತ್ಮ ಒಂದಿಟ್ಟು ಮಸ್ತ್ ಜನ ಪುದರ್ ಬರ್ಪುಂಡು ಇತ ಆಕುಲು ಅಂಚಿತ ಮಲ್ದೆರ್ ಸಾಧನ ಇಂಚಿತ ಮಲ್ ನಮ್ಮ ತುಳುನಾಡು ಅಂಚಿತ ಎತೋ ಜನ ಪುಟುದು ಪರೆವು ನಮಕ್ ಇತ್ತೇವಂಡ ಅಕಲ ಕಾಲೇಜ್ ಎಲ್ಲೆಲ್ಲಿ ವಿಷಯ ಮಾತ್ರ ಗೊತ್ತಿದೆ ಯಾಪಂಡ ಇಂಚಿತ ಯೋಗದ ಆಕಲು ಅಂಚ ಸಾಧನೆ ಮಲ್ತುದು ಇಂಚಿತ ಸುಮಾರು ಮಿರಾಕಿಲ್ ನಾಕಲು ಮಲ್ತು ಪರೆ ಮಲ್ತಿತ್ತೆ ಯೋಗ ಸಾಧನೆ ಮಲ್ತದ ಸಿದ್ಧಿ ಮಲ್ಪೆರೆಗ್ಲ ಸಾಧ್ಯ ಉಂಡು ಖಂಡಿತ ಸಾಧ್ಯ ಅಷ್ಟ ಸಿದ್ಧಿಲ ಅಷ್ಟ ಸಿದ್ಧಿ ಬಗ್ಗೆ ಅಂಚನೆ ನಮ್ಮಲ್ಪಲ ಆ ಸಿದ್ಧಿ ಮಲ್ತದೆ ದೈವನ ಸಾಕ್ಷಾತ್ಕಾರ ಮಲ್ದಿನಗಳು ಖಂಡಿತ ಉಂಡು ಇರೆ ತುಲೆ ಭೂತ ಸಿದ್ಧಿ ಮನ್ಪೇರು ಈ ಪಂಚಭೂತಲೆಡ್ ಸಿದ್ಧಿ ಮಲ್ತೊಂಡು ಪಂದ್ ಜನರಲ್ ಆದಿತ್ತೆ ಏನ ಪಂಡ ಐಕ್ ನೀರಿಗೊಂಜಿ ದೇವಸ್ಥಾನ ಉಂಡು ಅಗ್ನಿಗಂಚ ಪಂಚಭೂತಲೆಗ್ ಒಂಜೊಂಜಿ ದೇವಸ್ಥಾನ ಮೇನ್ ಇಂಚಿತ್ತನೆ ದೇವಸ್ಥಾನ ಉಂಡು ಭಾರತ ಅವ್ಲು ಪೋದು ಆಕಲು ಸಾಧನೆ ಮಲ್ತದ್ದು ಐಟ ಆ ಭೂತ ಒಂಜೊಂಜಿ ಎಲಿಮೆಂಟೆಡ್ ಆಕಲು ಸಿದ್ಧಿ ಮಲ್ತೊಂಡೆ ಅಂಚನೆ ಆ ಸಿದ್ಧಿ ಮಲ್ತೊಂಡ ನೀರು ನಡಪುನು ತೂಟು ಪೋಂಡ ಪೊತ್ತುಜೇರು ಅಂಚೆದ ಬೇತೆ ಬೇತೆ ಮಿರಾಕಲ್ ಮಲ್ಪೆರತ್ತೆ ಅಂಚನೆ ನಮ್ಮ ತುಳುನಾಡ್ಲ ಅಂಚಿತ ಮಸ್ತ್ ಮಲ್ದಿರುತ್ತೆ ಇತ್ತೆ ಭೂತದ ಪಾರ್ದ ನಡೆ ಬರ್ಪುನು 7 ರಾತ್ರಿ 7 ಪಗಲ್ ನೀರುದುಲೆ ಮುರ್ಕಾದೀಪಿನ ಬೊಕ್ಕ ಕೊದ್ದಿನ ಒಂದೇಕ್ ಮುರ್ಕುದ್ಲ ಹಾಕುನ ಕೊಪ್ಪರಿಗೆಲ್ಲ ಹಾಕುನ ಇಂಚ ಮಸ್ತ್ ನಿದರ್ಶನ ಉಂದಲ ಈನ ಮಂಡ ಅಕುಲು ಆ ನಮ್ಮದ ಯೋಗ ಮುಖನಿ ಆಧ್ಯಾತ್ಮ ಲೆವೆಲ್ ಆ ಲೆವೆಲ್ ಪೋದು ಅವೇನು ಭೂತ ಏನ ಮನ್ಪೆ ಪಂಚಭೂತಲ್ಲತ್ತೇನೆ ಐಕಲಿನ ಸಿದ್ಧಿ ಮಲ್ತೊಂದಿರು ಆ ಲೆಕ್ಕೊಡು ತುಳುನಾಡ ಇಂಚಿತ ಎತ್ತೋ ಜನ ಇರ್ತೀರು ತುಂಬುದಾಕಲು ಈ ಯೋಗ ಕನೆಕ್ಟೆಡ್ ಉಳ್ಳೇರು ಸ್ಪಿರಿಚುವಾಲಿಟಿಗೆ ಈನ ಮನ್ಪ ನಮ್ಮ ಬೇತೆ ನಮ್ಮ ಬೇತೆನೆ ಒಂದು ಬೇತೆನೆ ಪನ್ಪಿನದಾಲ ಪ್ರಸಂಗ ನಿಜ್ಜಿ ಇರು ಪನ್ಪುನು ಪಂಚಭೂತಲನೆ ಪಂಡ ಪ್ರಕೃತಿ ಡಿಪ್ಪುನೆ ಪಂಚಭೂತ ಅವೇನು ಮೀರ್ದು ಓಲೇಜ್ ಪಂಚಭೂತಲದ ಒಳಾರ್ಥ ಅದನ್ನ ಐತ ಗುಟ್ಟುನು ತೆರಿಯೊಂಡ ಓವೆನ್ಲ ಮಲ್ಪೆರೆ ಸಾಧ್ಯ ಉಂಟು ಪಂಚಭೂತಲೆಗೆ ಎನ್ನ ಬೇತೆ ಈರ್ನ ಬೇತೆ ಅಂತ ಉಂಟು ಈರು ಮಲ್ತಾಡತ್ತೆ ಯಾನ್ ಮಲ್ತಾರೆ ಯಾನು ಓಲ್ ಫಾರಿನ್ ಇತ್ತಲ್ಲ ಎಂಕೈ ಸಿದ್ಧಿ ಮಲ್ಪರ ಗೊತ್ತಿತ್ತಂದ ಎಂಕ್ಲ ಆಪುಂಡು ಅವು ಆಯಗ್ ಇಂಬಾಗಿಂದ ಎರೆಗ್ಲಿಂದ ಅಲ್ಲ ಅಂಚೆ ತುಳುನಾಡು ಸಹಸ್ರಾರು ಇಂಚಿನ ನಿದರ್ಶನಲುಪ್ಪ ಯಾನ್ ಪನ್ಪಿನಲಕ್ಕೆ ಅಂತ ಇರೆಗ್ಲು ಗೊತ್ತಿಪ್ಪು ಇಂಚಿದ್ನ ಮಸ್ತ್ ಕಥೆಗಳುಲ್ಲ ಬೊಕ್ಕ ಕುಡಂಜಿ ವಿಷಯ ಇರೆಗ್ ಜೋಗ ಬರ್ಪಿನ ಮನ್ಪೇರು ನಮ್ಮ ದೈವಾರಾಧನೆ ಜೋಗ ಯೋಗ ಒಂದು ಆಲ್ಮೋಸ್ಟ್ ಇರೆ ತತ್ಸಮ ತದ್ಭವದ ಲೆಕ್ಕನೆ ಎಂಚ ಪಂಡ ಇರು ತುಲೆ ಒಂಜಿ ಫಾರ್ ಎಕ್ಸಾಂಪಲ್ ಈರೊಂಜಿ ದೈವದ ಪಾತ್ರೆಯಿಂದ ಎನ್ನಗ ಈರು ಪೂರ ರೆಡಿ ಆಯರು ದೈವದ ಎದಿರ್ಬೋದು ಮಾಲೆ ಪೂರ ಪಾರ್ದು ಉಂತಾದಿರು ಇದೇನು ಅದ ಮುಟ್ಟಿ ಈರು ಚರಣೀರು ವರ ಈರೆಗ್ ಈರ್ನ ಮಿತ್ ಪೂರ ಒಂದು ಮಲ್ತು ಪೂವಾರಿದಾಕದ ಈರ್ನ ಮಿತ್ ಒಂಜಿ ದೈವ ಪ್ರವೇಶ ಆಯ್ಬಕ್ಕ ಈರ್ ಬಕ್ಕ ಚರಣತ್ ಅವ್ರು ಪೇಯ್ನೆ ಒಂಜಕ್ಕೊಂಜಿ ಈರ್ನ ಒಂಜಿ ದೇಹಗು ಮಾನವ ದೇಹಗು ಒಂಜಿ ಶಕ್ತಿ ಕೂಡು ಅವಳ ಜೋಗನೆ ಇಂಚೆ ಉನ್ನೇನೆ ತೂವರೆ ಪೋಯಾಡೀರು ಕೆಲವು ನಮ್ಮ ಮೊಕಲ್ನ ಕೆಲವು ನುಡಿಕಟ್ಟಡು ಪೂರ ಬರ್ಪು ಎಂಕಲೆಗೆ ವರ್ಷ ಇಡೀ ಮಾಯದ ಭೇಟಿ ವರ್ಷಕ್ಕೆ ಒಂಜಿ ದಿನ ಜೋಗದ ಭೇಟಿ ಪಂಡ ಕೋಲೊಡೇನ ಏನು ದೇಹದ ಬಿತ್ತು ಆಹ್ವಾನವಾದ ನಂಪೋ ದೇವರನ್ನು ಭೇಟಿ ಆಪಿ ದೇವೇರು ಬಲಿಮೂರ್ತಿರು ಬರ್ಪಿನಿ ಅವು ಉಳ್ಳ ತೊಲೆ ಜೋಗ ಅಂದ ಬತ್ತನು ಅವು ಬುಡ್ಡ ಇರೆಗ್ ಯೋಗಲು ಐತೆ ಮೂಲ್ ದತ್ತು ಬಲತ್ ಸೂರ್ಯಚಂದ್ರೆ ರಾಮ ಲಕ್ಷ್ಮಣೆ ಪೂರ ಬಂಡ್ಪೆರೆ ಅವು ಇಡ ಪಿಂಗಲ ಇದು ಯೋಗಡ್ ಬಂಡೇಡ ಮೂಲು ದತ್ತು ಬಲತ್ ಬಂಡೇರು ಸೂರ್ಯಚಂದ್ರೆ ಬಂಡೇರು ರಾಮ ಲಕ್ಷ್ಮಣೆ ಬಂಡೇರು ಹತ್ತಿರ ಬೊಕ್ಕ 7 ನಿಲತ ಚಪ್ಪರ ಕೊಂಬು ಏನುಂಟು ಅವು ಈರೆ ತೂವರೆ ಪಂಡ ಯೋಗಡ್ಲ ಅವೇ ಪನ್ಪಿನೀರು 7 ಚಕ್ರವನ್ನು ದಾಂಟದು ಎಡ್ಮನೆಕ್ ತುರಿಯ ಸ್ಥಿತಿಗೆ ಏನ ಪೋಪೇರು ಪಂಡ ಕುಂಡಲಿನ ಪೋದ ಎಡೆ ದೆರ್ತದು ಉಂತುದು ನೀನು ಮೂಲ ಮಕ್ಕಳು ಅವೇ 7 ನಿಲತ ಚಪ್ಪರ ಕೊಂಬು ಆಲ್ಮೋಸ್ಟ್ ಈರೆಗ ಮಸ್ತ್ 7 ಇಂಚ ಪುನರಾವರ್ತನೆ ಅದು ಬರ್ಪು ನಮ್ಮ ತುಳು ದತ್ತು ಬಲತ ಪೂರ ಪಂಡರತಿ ಐತೊಟ್ಟು ಕೊಂಜಿ ವರ್ಡ್ ಪಂಡರು ಇಡ ಪಿಂಗಳ ಬಂದು ಅವು ಏನಿ ಅಲ್ಪ ಬರ್ಪುಂಡು ಈರೆ ಪಂಡ ಒಂಜಿ ದೇಹ ಇತೆ ಎಂಕುಲಿಂದ ಯೋಗಡು ಏನ ಮನ್ಪೆರನು ಒಂಜಿ ದೇಹನು ಮೂಜಿ ಮೇಯ್ನ್ ನಾಡಿಲ್ಲುಲ್ಲ ಇಡ ಪಿಂಗಳ ಇಡ ಪಂಡ ದತ್ ಪಿಂಗಳ ಪಂಡ ಬಲತ್
ಒಂಜಿ ಇಡ ದತ್ ಬಲತ್ಗೆ ಇಡ ಪಿಂಗಲ ಅನ್ಪೇರು ಪಂಡ ಒಂಜಿ ಲೆಫ್ಟ್ ಸೈಡ್ ರೈಟ್ ಸೈಡ್ ಎಲ್ಲ ಇಡ ಪಿಂಗಲ ನಡುಟು ಈನ ಬಂಡ ಸುಷುಮ್ನ ಉಪ್ಪುಂಡು ಈರು ಸುಷುಮ್ನ ಈರು ಸಾಧನೆ ಮಲ್ತು ನಮ್ಮ ಜನರಲ್ ಅದು ಮನುಷ್ಯರು ಎಂಚಪ್ಪೇರು ಇಡ ಪಿಂಗಲ ಎಡುಪ್ಪೇರು ಪಂಡ ಈರೆಗ್ ಐಟೆ ನಮ್ಮ ಪೂರ ಏನಪ್ಪುಂಡು ನಮ್ಮ ದೈನಂದಿನ ಒಂದಿಟ್ಟು ಐತೆ ಪ್ರಾಣೋಲು ಐಟೆ ಒಂದಾದುಪ್ಪ ಈರು ಈರು ಒಂಜಿ ಲೆವೆಲ್ ಪೋನಗ ಸಾಧನೆ ಒಂಜಿ ಮಿತ್ತು ಪೋನಗ ಹೊರ ಈರ್ನ ಸುಷುಮ್ನೋಡು ಒಂದು ಎನರ್ಜಿ ಫ್ಲೋ ಆರು ಶುರುವಂಡ ಈರು ಪಂಡ ಮಿರಾಕಲ್ ಪಂಡ ಈರೆಗ್ ಈನಲ ಪಂಡ ಚಮತ್ಕಾರ ಪೂರ ಪನ್ಪೆರತಿ ಸಿದ್ಧಿಲು ಅವು ಒಂದು ಬಕ್ ಈರೆಗ್ ಈನಲ ಪಾಸ್ಟ್ ಪ್ರೆಸೆಂಟ್ ಫ್ಯೂಚರ್ ಅವು ಪೂರ ಗೊತ್ತಾರ ಶುರು ಆಪುಂಡು ಈರೆಗ್ ಅವು ಇತ್ತೆ ನಮ್ಮ ಒಂದಿರ್ತು ಒಂದು ಸೂರ್ಯ ಪನ್ಪೆರೆ ತುರಿಯ ಸ್ಥಿತಿಗೆ ಪೋಪಿನಿ ಸೂರ್ಯನೇ ಪಂಡ ಈನ ಪಂಡ ಬೆನ್ನೂರಿ ಸರ್ತಾಪುಂಡು ಇಜ್ಜಿನ ಕರ್ಸಲದ ಲೆಕ್ಕ ಪನ್ಪೇರು ಈರ ಒಂಜಿ ಲೆವೆಲ್ ಪೋದು ಐಟ್ ಸಾಧನೆ ಮಿತ್ತು ಪೋನಗ ಬೆರಿಕೋಲು ಈರ ಸರ್ತಾಪುಂಡು ಅದಾಗ ಈನ ಪಂಡೆ ಸುಷುಮ್ನೋಡು ಎನರ್ಜಿ ಫ್ಲೋ ಆಂದುಂಡು ಇಂದು ಪನ್ಪೇರು ಅದಾಗ ಈನ ಪಂಡ ಈ ದ್ವಂದ್ವ ಬರ್ಪುಣತೆ ಉಲಾಯ್ಪಿದೆ ತಪ್ಪು ಸರಿ ಅವು ಪೂರ ಮೀರ್ದು ಬೋಪಾರಿ ದ್ವಂದ್ವನ್ ಮೀರ್ದು ಬೋಪಾರ ಅವೇನೇ ಸಿದ್ಧಿಯಿಂದ ಪನ್ಪುನು ಸಿದ್ಧಿ ಬಂಡವೇ ಇರು ಮೇನ್ ಇಂತೆ ಯೋಗಡ್ಲಾಕ್ಲು ಈನಿಗೆ ಪೋಪಿನಿ ಇರುತ್ತೆ ಮೇನ್ ಇತ್ತೆ ಸಾಧನೆ ಆಧ್ಯಾತ್ಮ ಲೆವೆಲ್ ಈನೆ ಪೋಪಿನಿ ದೇವರ ಒಂದು ಮಲ್ಪರೆ ಏನೊಂದು ತೂವರೆ ಸತ್ಯವಂಡಿ ಈನ ಒಂದು ಪೂರ ಈನ ಒಂದು ತೂವರೆ ಇವನ ಮೂಲ ಈನ ಒಂದು ತೂವರೆ ಪೋಪಿ ಈರ ಅಂಚೆ ತೂವರೆ ಪೋನಾಗ ಸಿದ್ಧಿಲ್ ಆಟೋಮೆಟಿಕ್ ಆದ ಈರ ಅವೇನೇ ಈರ್ನ ಜೇಯ ಈನ ಮಂಡ ಗುರಿ ಅವೇ ಎತ್ತಂಡ ಹೆಂಗೆ ಖಾಲಿ ಸತ್ಯನೇ ಅರಿಯೋಡನ್ನು ಇತ್ತಂದ ಒಂದು ಪೂರ ಈನ ಮಂಡ ಮನಸ್ಸು ಕುಲ್ನಾಗಿರ ಉಪ್ಪಾಡ್ಲ ವಾಡ್ವೇರು ಅವು ಪರ ಈನ ಮಂಡಂಜಿ ಒಂದೇ ಇರೆಗ್ ಕಾಂಪ್ಲಿಮೆಂಟ್ ಹಿಡ್ದ ಲೆಕ್ಕ ಸಿದ್ಧಿ ಪೂರ ಬರ್ಪುಣಿ ಇರೆಗ್ ಅಂಟಿ ಆಡ ಸಿದ್ಧಿ ಉಪ್ಪಾರ್ ಐದು ಮೀರ್ದು ಬೋಡು ಮಸ್ತ್ ಜನಕ್ಕೆ ಈನ ಪಂಡ ಸಿದ್ಧಿ ಇರೇನಿ ಪಂಡ ಡೈವರ್ಟ್ ಮಾಡಿ ಪಂಡ ಐಟಿ ಇರ ಈನ ಬಂದಿದ್ದೆ ಐಟಿ ಇರೆಗ್ ಎಂಜಾಯ್ಮೆಂಟ್ ತಿಕ್ಕೊಂಡದೆ ಐಟಿ ಇರ್ ಲಾಸ್ಟ್ ಆಪ ಈನ ಪೋಪಿನ ಜೇಯ ಏನಪ್ಪುಂಡು ಅವು ಅಡಿಗೆ ಪೋದ ಮಸ್ತ್ ಜನಕ್ಕೆ ಅಂಚ ಆಪುಂಡು ಜನರಲ್ ಆಗಿ ಐಕೆ ಸಿದ್ಧಿದ ಪಿರ ಪೋಡ್ಚಿ ಈರ್ನ ಗುರಿ ಒಂಜಿ ಅವು ಮಿತ್ತು ಇತ್ತಂಡ ಸೂರ್ಯದ ತುದಿ ಕೊಡಿಕಿತ್ತಂಡ ಒಂದು ಬರ ಆಟೋಮೆಟಿಕ್ ತಿಕ್ಕೊಂಡು ಕಾರಣ ಈರು ಪನ್ಪುನು ಈ ಸಿದ್ಧಿ ಸಾಧನೆ ಮಂತಿನ ನಮ್ಮಲ್ತಲ ಕೆಲವು ಯಾರು ಸಿದ್ಧ ಪುರುಷರು ಆ ಸಿದ್ಧಿನ ಮೀರ್ದು ಸಾಧನದ ಪತಕ ಪೋಯ್ಬೇಕು ಅಗಲಿಕ ದೈವ ಸಾಕ್ಷಾತ್ಕಾರ ಖಂಡಿತ ಅಗಲಿಕ ದೈವ ಒಲಿದಿನ ಆ ರೀತಿ ಸರಿ ಈ ಸಂಚಿಕೆಡು ಯೋಗ ಪಂಡದಾದ ಯೋಗ ಸಾಧನೆಗ್ಲ ದೈವಾರಾಧನೆಗ್ಲ ಇಪ್ಪುನ ಒಳ ಅರ್ಥೋಲದಾದ ಪಂದು ರಾಜೇಶ್ ಬೋಳ ಮೇರು ತೆರಿಪಾದು ಕೊರಿಯರು ನನ್ನ ದುಂಬುದ ಸಂಚಿಕೆಲೆಡು ಕೇಪಳ ಪೂತ ಬಗ್ಗೆ ಇಜಿನ ಕಾಟಪು ಬೊಕ್ಕ ಕಾಟಕಲ್ಲು ಐಕ್ಲ ಯೋಗಗ್ಲ ಇಪ್ಪುನ ಸಂಬಂಧ ದಾದ ಪಂದು ತೆರಿಪಾದು ಕೊರ್ರೆಗುಲ್ಲೆರು ಇಂಚಿತ್ತಿನ ಆಸಕ್ತಿದಾಯಕ ವಿಡಿಯೋಲು ನಿಗಲೆಗೆ ನನ್ನಲ್ಲ ತೂಡು ಪಂದಿತ್ತುಂಡ ವೈದ್ಯಾರಾಧನೆ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಫಾಲೋ ಮನ್ಪುಲೆ ಧನ್ಯವಾದ.